ತುಳುವನಾಡು ಲಾಕ್ಸ್ ಚಾನಲ್ ವೀಕ್ಷಣೆ ಮಲ್ತೊಂದು ಪುನಃ ಮಾತ ಎಂಕಲ್ಲ ಬಂದುಲಿಗ್ಲ ಕುಡೋರ ಸೋಲ್ಮೆ ಸಂದಾಯ್ತ ಮಲ್ತೊಂದು ಇಗುಲು ಆಯ್ನಾತ್ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಂದು ಎಂಕುಲು ಸ್ಥಳೀಯವಾದ ಪಾಡ್ನಂಚಿತ್ತಿನ ಮಾಹಿತಿನ ನನಾತ್ ತೂವಲಿ ಪನ್ಪಿನಂಚಿತ್ತಿನ ಪಾತೆರದೊಟ್ಟುಗು ಇನಿ ಎಂಕುಲು ಬೈದ ಮೊಲು ಕುದಿಗ್ರಾಮ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಉತ್ಸವದ ಈ ಪರ್ವ ಕಾಲೋಡು ಎಂಕುಲಿಡೆ ಬೈದ ಈ ಕ್ಷೇತ್ರದ ಹಿನ್ನೆಲೆ ಬಂದು ತೂಪುಂಡ 1000 ವರ್ಷ ಇತಿಹಾಸ ಇಪ್ಪುನಂಚಿತ್ತಿನ ಈ ಪರಮ ಪವಿತ್ರ ಕ್ಷೇತ್ರ ಇನಿಕ್ ಜೀರ್ಣೋದ್ಧಾರ ಆದ 11 ವರ್ಷ ಕರಿದು ನನ್ನ 16ನೇ ವರ್ಷ ಕಾರ್ದೀಪಿನಂಚಿತ್ತಿನ ಪೊರ್ತು ಈ 11 ವರ್ಷಡು ಜೀರ್ಣೋದ್ಧಾರದ ದುಂಬು ಈ ಭಾಗ ಹೆಂಚೆತ್ತನ ಅವಯಕ ಜೀರ್ಣೋದ್ಧಾರ ಆಯ್ಬಕ್ಕ ಮುಲ್ಪ ಈ ಗ್ರಾಮ ಆವಡ್ ಮುಲ್ಪ ಇಪ್ಪುನಂಚಿತ್ತಿನ ಜವನೇರ್ ನಂಜಿ ಮಲ್ಲ ತಂಡ ಆವಡ್ ಈ ಕ್ಷೇತ್ರಗು ದಾದ ಅಗಲು ಪೊರ್ಮೊಂದುಲ್ಲೆರ್ ಈ ಕ್ಷೇತ್ರ ದಿನ ದಿನ ಐತ ಅಭಿವೃದ್ಧಿ ಹೆಂಚಾವೊಂದುಂಡು ಅಂಚನೆ ಈ ಕ್ಷೇತ್ರದ ವಿಶೇಷವಾಯಿನಂಚಿತ್ತಿನ ಸೇವೆಲ್ ಆ ಸೇವೆ ಮಲ್ತನಂದಾಂಡ ಅಗಲ ಇಷ್ಟಾರ್ಥ ಸಿದ್ಧಿ ಆಪುಣು ಬಂಪಿನಂಚಿತ್ತಿನ ನಂಬಿಕೆಲೆಂದಿ ಒಂದು ಅಂಚನೆ ಅತಿ ಮುಖ್ಯವಾದ ತೂವಡ ಭಿನ್ನಮ ದಾದ ಬಣ್ಣ ದೈವ ದೇವರನ್ನ ಭೇಟಿ ಅಂಚನೆ ದೈವ ಬೊಬ್ಬರಿಯೇ ಅಗಲ್ನ ಜನಕಲ್ನೊಟ್ಟುಗು ಪೋದು ಅಲ್ಲ ಗಂಗೆ ಮೀಪಿನಂಚಿತ್ತಿನ ಪೊರ್ಲು ಬೊಕ ದೈವ ದೇವರ ಕೈ ಕಾಣಿಕೆ ದೀವೊಂದು ಅಗಲ್ನ ಒಂಜಿ ಅನುವನ್ ಸಂದಾಯ್ತ ಮಲ್ತೊಂದು ಬರ್ಪಿನಂಚಿತ್ತಿನ ಈ ಬೊತ್ತ ಗಳಿಗಡೆ ನಮ್ಮ ಮಾತೆರ್ಲ ಒಂದಿನ ತೂವೊಂದು ಬರ್ಕ ಬಲೆ ಈ ಕ್ಷೇತ್ರಗಾದ ಮಸ್ತ್ ಕಾಲೊಡ್ದಿಂಚಿ ಬೆನ್ನಿಬೇನಂದು ಈ ಕ್ಷೇತ್ರದ ಸರ್ವ ಅಭಿವೃದ್ಧಿಗಳ ಕಾರಣ ಒಂದು ಇತ್ತೆ ದೇವರ ಪಾದ ಸೇರಿದಿನಂಚಿತ್ತಿನ ಮುಲ್ತ ಕೀರ್ತಿ ಜ್ಯೇಷ್ಠ ಶ್ರೀ ಕುದಿ ವಸಂತ ಶೆಟ್ಟಿ ಮೆರನ ಸಹೋದರ ಎಂಕಲ್ನ ಜೊತೆಗಲ್ಲೇರು ಅಗಲು ಮುಲ್ತ ವಾಬೇಲೆಗಳ ಅಗಲು ಅಗಲ ಬಂಜಿದ ಪಡಿತ ನಿಮಿತ್ತವಾದ ಪಿದೈಡಿತ್ತೆರಡಲ ಮುಲ್ತ ಪೂರ ಕಾರ್ಯಕ್ಷೇತ್ರಗಳ ಬತ್ತೊಂದು ಮುಲ್ತ ಪೂರ ಬೇಲೆಲ್ಲ ಎದುರಿಸೊಂದು ಮಲ್ತೊಂದಿಪ್ಪು ನಗುಲು ಇತ್ತೆ ಅಗಲ ಬಗ್ಗೆ ಮಿತ್ತಲ ಒಂಚೂರು ಜವಾಬ್ದಾರಿ ಜಾಸ್ತಿ ಆತನ ಇತ್ತೆ ಇದನ್ನ ನಿಗುಲ್ ಬಂದ್ಲೆಕ್ಕರೆ ಹೆಂಗ ಮತ್ತ ದುಃಖದ ವಿಚಾರ ಅಡ್ ಕೂಡ ಕೆದಕ್ಕೂ ಎಂಕಲಿಗಳ ಸಮರ್ಥನ್ ತೋಜನು ಅಂಜ ಇತ್ತೆ ನಿಗಲ ಮಿತ್ತು ನನಾದ ಜವಾಬ್ದಾರಿ ಜಾಸ್ತಿ ಆತನು ಇತ್ತೆ ನಿಗಲು ಎಂಚ ಅನುಭವ ಒಂದುಂಡು ಇತ್ತೆ ನಿಗಲ 6 ದಾಂತೆಪ್ಪುನಂಚಿತ್ತಿನ ಸುರುತ ವರ್ಷದ ಉತ್ಸವ ಈ ಸಂದರ್ಭ ನಿಗಲ ಅನುಭವ ಬಂದ್ಬಾರಡ ದಾದ ಬಂದ್ಬಾರದು ಶ್ರೀ ವಿಷ್ಣುಮೂರ್ತಿ ದೇವರ ಪಾದ ಬತ್ತೊಂದು ನಿಗಲು ಜವಣೇರ್ ಪೂರ ಒಟ್ಟಾದು ನಿಗಲ ಒಂದು ಚಾನಲ್ ಓಕೆ ಎಂಕಲ್ನ ಪೂರ ಒಂಜಿ ಗ್ರೂಪ್ ಖಂಡಿತ ಕುದಿ ವಸಂತ್ ಶೆಟ್ರು ಎನ್ನ ಎಂಕಲ್ನ ಪಲೆ ಎನ್ನ ಮೆಗ್ಗೆ ಸಂತೋಷ ಮುಳ್ಳುಲೆ ಎಂಕಲ್ನ ಪಲೆ ವಾನಮನಿ ಮ್ಯಾನೇಜ್ ಮಾಡ್ತೇರಂದು ಮಲ್ತೊಂದು ಬಂಡ ಶುರು ನಮ್ಮ ವಿಷ್ಣುಮೂರ್ತಿ ಹೈಸ್ಕೂಲ್ ಅವೆಡ್ದು ಒಕ್ಕ ಬೆರಡಿದ ಉನ್ನಾಂಡು ಜೀರ್ಣೋದ್ಧಾರ ಆಂಡು ನಮ್ಮ ಮುಗ್ಗೇರ್ಲ ಕಳತ ಜೀರ್ಣೋದ್ಧಾರ ಆಂಡು ಅವೆಡ್ದು ಒಕ್ಕ ದೇವಸ್ಥಾನದ ಜೀರ್ಣೋದ್ಧಾರ ಆಂಡು ದೇವೇರು ಪೂರ ಕೆಲಸ ಕುದಿ ವಸಂತ್ ಶೆಟ್ರಡ ಅರ್ನ ಬಳಗ ಕಿಂಜ ಬಳಗತ್ತನೆ ಐತೊಟ್ಟು ಎಂಕುಲ್ ಮೆಗ್ಗೆ ಬಲ ದತ್ತಡ್ಲ ಉಂಟಾದು ಅವೊಂಜಿ ಕೆಲಸ ಆರ್ ಕೈಗತ್ತೇರು ಪ್ರತಿ ಸಾರಿ ಆರು ಪಂಪಿನ ಉಂಟು ಎಂಕುಲು ಓವು ಒಂದು ಸಂಸ್ಥೆ ಇತ್ತನ್ನಲ್ಲ ಓವು ದೇವಸ್ಥಾನ ದೈವ ಗುಡಿ ಏನ್ ಇತ್ತನ್ನಲ್ಲ ನಮ್ಮ ಬೊಂಬೈದ ಸಹಾಯ ಮಸ್ತ್ ಬೋಡ ಅವು ಇಜ್ಜಿಂದ ಇದೇ ಇವ್ರದ್ದು ಸಹಾಯ ನಮ್ಮ ಊರುಡು ಭಕ್ತರು ಉಳ್ಳೇರು ಅಂಡ ಏತ್ ಸಾಧ್ಯ ಉಂಡ ಆತು ದುಡ್ಡು ಕೊಡ್ದು ಮುಂದ್ ಮಲ್ಪೇರು ನಮ್ಮ ಒಂಜಿ ಭವ್ಯ ದೇವಸ್ಥಾನ ಅವಡುಂದ ಆರು ಬೊಂಬೈಗೆ ಬರ್ತೇರು ಬೊಂಬೈ ಬನ್ನ ಎಂಕುಲ್ಲ ಓಡ್ತು ಸುರೂಪು ಅದಾಗ ಒಂದು 16ನೇ ವರ್ಷ ಬರ್ಪಿ ವರ್ಷ ನಮ್ಮ ಬ್ರಹ್ಮಕಲಶ ಅವರುಂಟು ಒಂದು 11 ವರ್ಷ ಎಂಕಲೆ ಪೋಯಿನ ಗೊತ್ತಾಗಿ ಭಾರಿ ಸೋಕುಡು ದೇವಿಯರು ವಾನಮನಿ ಎಂಕಲಿಗ ಒದಗ ಕೊರಿಯರು ಬೊಂಬೈ ಪೋಯಿನ ಶಕ್ತಿ ಎಂಚ ತಿಗಂಡು 2 ಕೇಂಡ ಇಜ್ಜಿ ಬನ್ನಂದೆ ಎಂಕುಲ್ ಎಂಕಲ್ನ ಸಹಾಯ ತಾಪುಣ ಏನ್ ಮಲ್ತುದು ಕೊರಿಯರಿ ಒಂಜಂಗಿ ವಯಸ್ಸೊಂಡ ಗರ್ಭಗುಡಿ ಏರ್ ಮಲ್ಪುನು ಅವ್ರದೊಕ್ಕ ತೀರ್ಥಪಂಟ ಏರ್ ಮಲ್ಪುನು ಒಂಜಿ ಪೌಳಿದ ಇತರು ದೊಡ್ಡ ಏರ್ ಎಂಚ ಮಲ್ಪುನು ಒಂಜಂಜಿ ಅವಂದು ಬಾನಗ ನಡು ಕಷ್ಟ ಅಂಡಲ್ಲ ದುಡ್ಡು ಬಾರಿ ಭಂಗ ಇತ್ತುಂಡಲ್ಲ ಒಲ್ತೊಂತು ಸಹಾಯ ಊರ್ದಗುಲು ಆವಡ್ ಬೇತ ನಮ್ಮ ಸಮುದಾಯ ಮುಲ್ತ ಊರ್ದಗುಲು ಆವಡ್ ಹೆಡ್ಡೆ ಒಂದು ಅದು ಲಾಸ್ಟ್ ದಿನ ಬನ್ನಾಗ ಒಂಜಿ 15 ದಿನ ಕೆಲಸ ಅವೊಂದಿಜ್ಜಿ ದುಡ್ಡು ಲೈಚಿ ಈ ಪರಿಸ್ಥಿತಿ ಬಂದಾಗ ದೇವರು ಈ ನಮೂನೆ ಅನುಗ್ರಹ ಮಲ್ತೇರು ಎಂಕುಲ್ ಬನ್ನಾಗ ಅಂತೆ
ಅಡಿಗೆ ಏತ್ ಬ್ರಹ್ಮ ಕಲಸ ಕರ್ಕೆ ಬೋಡಾಪಡು ಅವೇನು ದೇವ್ರ ಮಲ್ಪ ಕೊರಿಯರು ಅವು ಇಲ್ಲಿ ಬೆಳವಣಿಗೆ ಆಡಿ ಇನ್ನು ಪೂರ ಒಂದು ಗ್ರೂಪ್ ನಮ್ಮ ಉಂಡತೆ ಕಿನ್ನ ಜೋಕುಲಿರ್ತೇರಿ 16 ವರ್ಷ ಗೊತ್ತಾಗಲು ಆ ಒಂದು ಪ್ರಾಯೋಗ ಬರ್ತಾರೆ ಇನ್ನಾಗಲು ಈತ ಇಂಟ್ರೆಸ್ಟ್ ಗೆ ತೊಂದಿಲ್ಲೇರು ಪ್ರತಿ ಊರಿಲ್ಲ ಒಂದು ಭಜನಾ ಮಂಡಳಿ ಶುರು ಮಾಡ್ತಾರೆ ಅವು ವರ್ಷ ಅತಿ ಉತ್ತಮವಾದ ಅಭಿವೃದ್ಧಿ ಹೊಂದಬಹುದು ನಮ್ಮ ಏತು ಭಜನಾ ಮಂಡಳಿ ಉಲ್ಲ ನಾವು ಒಂದು ಸುರುತ ನಮ್ಮ ಭಜನಾ ಮಂಡಳಿ ಮಲ್ಪುನನೇ ಬಾರಿ ಒಂದು ಪೂರ್ಣ ಐಟ್ಲ ಕಿನ್ನ ಜೋಕುಲು ಪುಡುಂಜವು ಸೇರ್ದು ನಮ್ಮ ಭಜನಾ ಮಂಡಳಿ ಬಾರಿ ಪುದರ್ ಉಂಟು ಒರಿಯರಿ ಮೊಗಲು ಪಾಠಕಾರು ಒರಿಯರಿ ಒಂದೊಂದು ಟೈಮ್ ಅಧ್ಯಕ್ಷರಾದ ಮಲ್ತೇನೆ ಎಂಕಲ್ ಬಾರಿ ಖುಷಿ ನನ್ನ ಕುದಿ ವಸಂತ ಶೆಟ್ರು ಅವ್ರನ್ನ ನಿಡೆ ಗೊತ್ತನ್ನಲ್ಲ ಅವ್ರು ಇನ್ನು ಮಲ್ಲ ಆಲದ ಮರ ಹಿಂಗ ನಡೆದು ಇನ್ನು ಮಲ್ಲ ಆಲದ ಮರ ಆಡಿ ಆಲದ ಮರ ಆದಾಯ್ತು ಪೂರ ನಂಗೆ ಆಶ್ರಯ ಕೊಡ್ತಾರೆ ನಂಗೆ ನನ್ನ ಉತ್ಪತ್ತಿ ಬರ್ತಿನ ಸಮಯ ಉಂಟು ಈ ಸಮಯ ನಮ್ಮ ಪೂರ ಬೆಗರ್ ಒಂದು ಮಲ್ತದ್ದು ಬಾರಿ ಪೊರ್ಲು ನಿಂತಿಡು ಮಲ್ತೊಂದು ಕೊಂಡ ಪ್ರತಿ ವರಿಲ್ ಅಗಲ್ನಗಲ್ ಇಂಟ್ರೆಸ್ಟ್ ಇನ್ನು ಇರ್ತೂಲಿ ಪೊರ್ಲು ಕಂಡಿಡು ವಾಹನ ನಿಂತಿದ್ದಾರೆ ಶುದ್ಧಾಚಾರೋಡು ಬರ್ತದೆ ಇನ್ನು ರಥೋತ್ಸವ ಪೂರ ರೆಡಿ ಆಗುದಿಲ್ಲ ಬಾರಿ ಖುಷಿದ ವಿಷಯ ಒಂದು ಪೊರ್ಲುಡು ಆಪುಡು ಎಂಕಲ್ಲ ಧೈರ್ಯ ಎಂಕಲ್ನ ಉಂಡು ದೇವರ ಎಂಕಂಡ ಮಲ್ಪವೇರೆ ಇಂಗಲ್ ಪೂರ ಸಹಕಾರ ಕೊಡ್ತೇನೆ ಅಂತ ನಿಗಲು ಒಂದು ದೇವಸ್ಥಾನ 11 ವರ್ಷ ಪಿರ ತೂತಿನ ಪಂಡ ಜೀರ್ಣೋದ್ಧಾರ ಆವಡ್ ದುಮ್ಮು ತೂತಿನ ಇಕ್ಲ ಇತ್ತೆದ ಒಂದು ಊದ ಪರಿಸ್ಥಿತಿ ಆದಿಪ್ಪಾಡು ದೇವಸ್ಥಾನದ ಸ್ಥಿತಿಗತಿ ಆದಿಪ್ಪಾಡು ಒಂದು ಸಹಕಾರ ಕೊಡ್ತೇನೆ ಒಂದು ಮಲ್ಲ ತಂಡದ ಆದಿಪ್ಪಾಡು ನೆತ್ತ ಬಗ್ಗೆ ಬಂದ್ಪುನಾಂಡ ಒಂಜಿ 11 ವರ್ಷದ ಪಿರ ಬೊಕ ಇನಿತ ವ್ಯತ್ಯಾಸ ಬಂದ್ಪುನಾಂಡ 11 ವರ್ಷ ಪಿರವಡು ನಮ್ಮ ಗುಡಿ ಇರ್ತದೆ ಒಡಿಲ್ ಪೂರ ಬೂರ್ದುತ್ತುಂಡು ಅಜೀರ್ಣ ಆದತ್ತು ದಾಲ್ ಐಟೊಂಜಿ ಮಸ್ತ್ ಆಳುತ್ತಂಡು ಒಂದು 10-15 ವರ್ಷ ದುಂಬೆ ಜೀವನೋದ್ರ ಆವಡುತ್ತ ಅಂಡ ಅವೊಂದು ಇತ್ತಿಜ್ಜಿ ಅವಡು ಇಂಪಿನ ಪೋಡ್ತು ಜಪ್ಪಿನಂತಿನ ಸಮಯ ಅಂಡ ಅವೇ ಬಂತಾನೆ ಅದಾಗ ಬಾರಿ ಉಳ್ಳಿತ್ತುಂಡು ಇದು ಜಾಗ ಬಾರಿ ಕಂಡ ಶ್ರದ್ಧ ಬತ್ತ ಇತ್ತು ಬೊಕ್ಕ ಉಂಜಿ ಎಂಗುಲ್ ಆನಮನಿ ಪ್ಲಾನ್ ಇಲ್ಲ ಆನಮನಿ ಅವೊಂದು ಪೋಡು ಅವು ದೇವರ ಮಲ್ಪ ಮುಂತ ಕಾರಣಿಕಲ್ ಅಂಚೆನೆ ದೇವರ ಮಲ್ಪ ಪೋಯರು ಆತಿನ ಇನಿ ಅವಿರ್ಬೇಕ ಪ್ರತಿ ವರ್ಷ ಏನ್ ಪಂಡ ಅಭಿವೃದ್ಧಿ ಅಡ್ಡೆ ಅವನ್ ಪೋದು ಫುಲ್ ಬಾರಿ ಖುಷಿದ ವಿಷಯ ಮುಂತ ವಿಶೇಷತೆ ಬಂಡ ಪ್ರತಿ ಸರಿಲ ನಮ್ಮ ಒಂದು 5 ದಿನದ ಒಂದು ಉತ್ಸವಡು ಮಧ್ಯಾಹ್ನ ಒಣಸು ಬಾರದಿ ರೇಟ್ ಒಣಸ್ಬಾರ್ದು ಎಡ್ಡೆದ ಬೆಚ್ಚ ಒಣಸು ಬಯ್ಯಾಗಿ ಅಂಚೆನೆ ಒಣಸು ಅರೇಂಜ್ಮೆಂಟ್ ಕೆಲವು ದೇವಸ್ಥಾನ ಬಯ್ಯ ಒಣಸು ಪೂಜೆ ಈ ಫಲಹಾರ ಪೋಡು ನಮ್ಮಲ್ಲಿ ಬಯ್ಯಾಗ್ಲ ಒಣಸು ಪ್ರತಿದಿನ ಮಧ್ಯಾಹ್ನದ ಅವ್ರು ಬಯ್ಯಾಡು ಒರಿಯರಿ ಒಂಜೇನ್ ಟೈಮ್ದ ಉಳಿಸಿದ್ದೇರು ನಮ್ಮ ಇನಿಸ ದಿನ ರಥೋತ್ಸವ ದಿನ ಊರ್ದಾಗಲ್ಲ ಅಲ್ಲಿ ಕೊಡು ಒಣಸುಂಡು ಬೊಕ್ಕ ಮರದಲ್ಲಿ ಬೊಕ್ಕರಿವರಿ ಉಳಿಸೊಂದಿಲ್ಲ ಇನ್ನು ಜನಗಳು ಬರೋದಿಲ್ಲೇರು ಪ್ರತಿ ಒರಿಯಾಗ್ಲ ಒಂದು ಆಸೆ ಉಂಟು ಮಾಸ್ಟರ್ ಇಜ್ಜೇರಿಂದ ಅಂಡಲ್ಲ ಉನ್ನೇರು ಕೈ ಬಿಟ್ರೆ ಬಲ್ಲಿ ಬಂತು ಕ್ಷೇತ್ರ ಬುಲೆ ಪೋಡು ಬೊಕ್ಕ ನಮ್ಮ ದೇವರನ್ನ ಪ್ರತಿ ವರಿಯಾಗ್ಲ ಒಂದು ಆಶೀರ್ವಾದ ಉಂಡು ಅಂತ ನಂಬಿಕೆ ಬರೋದಿಲ್ಲೇರು ಹುರ್ಲ ಒಂದೊಂದು ಬಾರಿ ಈಗ ಕಡೆ ತೆಗೆಯನು ಸರ್ ನಿಗಲ ವೈಯಕ್ತಿಕ ಜೀವನ ಬಂದ ದಂಡದ ರಾಜ್ಯ ಬಂದವ ಪಿದೈದ ರಾಜ್ಯ ಬಂದ ಆಯ್ತ ಮಧ್ಯ ನಿಗಲು ಈ ಕ್ಷೇತ್ರ ಬರ್ನಾಗ ನಿಗಲಿ ವೈಯಕ್ತಿಕವಾದ ಮನಸ್ಸು ನೆಮ್ಮದಿ ಅವಡ ಇದನ್ನ ನಿಗಲಿಗೂ ಜ್ಞಾಪಿನ ಚಿತ್ತಿನ ವೈಯಕ್ತಿಕ ಅನುಭವ ಖಂಡಿತ ಎಡ್ಡೆ ಅನುಭವ ಭಾರಿ ಎಡ್ಡೆ ಎಂಕಲ್ ಈ ತಿಂಗಳು ಕೆಲಸರು ಬಿಸಿ ಇತ್ತಡ್ಲ ಇದೇ ಬತ್ತಿ ಬೊಕ್ಕ ಅಲ್ಲಿ ಇದೇ ಬೊಕ್ಕ ಇದೇ ಬತ್ತಿ ಬೊಕ್ಕ ಆಯ್ತು ಒಂಜಿ ನೆಮ್ಮದಿಯ ಬೇತೆ ಮಧ್ಯಾಹ್ನ ದುಂಬವಾಡು ಗೊತ್ತಾಗುದು ರಾತ್ರಿ ಚಳಿವಾಡು ಗೊತ್ತಾಗುದು ಈ ನಮನೆದ ಒಂದು ವಾತಾವರಣ ಒಂಜಿ ಹಳ್ಳಿದ ದೇವಸ್ಥಾನ ಇಂಚ ಅಪಿನ್ ಬಂಡ ಜನಕುಲ್ ಬರೋಡು ಇಡೀ ಬತ್ತು ತಿಕ್ಕೋಡು ತೂವೋಡು ಮುಲ್ತ ವ್ಯವಸ್ಥೆ ತೂವೋಡು ಮುಲ್ತ ಒಣಸು ನೋಡು ದೇವರ ಆಶೀರ್ವಾದ ಪತ್ತು ಪೋಡು ಅಂತ ಎಂಕಲ್ಲ ಪ್ರಾರ್ಥನೆ ಖಂಡಿತ ಈತತ್ತು ಎಂಕಲಟ್ಟು ಪಾತಿರೊಂದು ನಿಗಲ್ನ ಸಮಯನು ಎಂಕಲಿಯಾಗ ಕೊಡ್ಲಿಕ್ಕೆ ಮಸ್ತ್ ಸೊಲ್ಮೆ ಸಂದ ಕ್ಷೇತ್ರ ಅಭಿವೃದ್ಧಿ ಅವ್ಡು ಬಂದಾಡ ಇತ್ತೆ ಪಂಡೇರು ಮುಲ್ಪ ಜವನಿಯರ್ನ ಸಹಕಾರ ಮಸ್ತ್ ಉಂಡು ಪಂಡ ಪುಗಿಲು ಕೊರೊಂದು ಮುಲ್ಪ ಆಪಿನ ದಿನ ಪೂರ ಬೇಲೆಗ್ಲ ಮುಲ್ಪದ ಜವನಿಯರು ಇತ್ತೆ ತೂವರೆಗೆ ಮಲ್ಲ ಸಂಖ್ಯೆ ಉಳ್ಳೇರು ಹಿರಿಯರ್ನ ಮಾರ್ಗದರ್ಶನ ಎಪ್ಪಾಡು ಜವನಿಯರ್ನ ಮಲ್ಲ ತಂಡ ಎಪ್ಪಾಡು ಒಂದು ಮಾತು ಸೇರೋಣ ಮಾತ್ರ ಒಂಜಿ ಕ್ಷೇತ್ರ ಯಶಸ್ವಿ ಸಾಧ್ಯ ಅಂದ್ ಇತ್ತೆ ಪಂಡೇರು ಅಂಚ ಮೂಲು ಜವನಿಯರ್ನ ಸಹಕಾರ ನಿಗುಲ್ತುವಿನ ಮಟ್ಟಿಗೆ ಇಂಚೊಂಡು ಬಂದು ಇರೊಂಜಿ ಜವನಿಯರ್ನ ಕೂಟದ ಒಂಜಿ ಎದುರು ಮೇಯರ್ ಇಪ್ಪುನಸರಾದ ಎರಡಕ್ಕೇನೊಂದು ಇಪ್ಪೊಂದು ಜವನೇರ್ ಪಂಡ ಮೂಲು ಯುವಕ ಸಂಘ ಇಪ್ಪಡು ಭಜನಾ ಮಂಡಳಿ ಇಪ್ಪಡು ಅಥವಾ ಬೇರೆ ಬೇರೆ ಸಂಘ ಸಂಸ್ಥೆಲಿ ಇಪ್ಪಡು ಪೂರ ದುಂಬುಲ ಅಂಚನೆ ಒಂದು 20 ವರ್ಷ ಪೂರ 25 ವರ್ಷ ಪೂರಲ್ಲ ಆ ಟೈಮ್ ಜವನೇ ಪೂರ ಎದುರು ಪೂರ ಮಲ್ತೊಂದು ಹೋಯ್ದೆ ಅವೇನು ತೂದು ಕಲ್ತದ್ದು ಬೊಕ್ಕಲ ಜವನೇರು ಆಯ್ತು ನೆಕ್ಸ್ಟ್ ಜನರೇಷನ್ ಬೊಕ್ಕ ಇತ್ತ ಜೋಕುಲು ಪೂರ ಕಲ್ತೊಂದು ಅವ್ರು ಮುಂದುವರಿಸ ಮರಂದಿಲ್ಲ ಅವು ಶುರು ಅಪ್ಪನ ಭಜನಾ ಮಂಡಳಿ ಭಜನೆ ಬಂಡ ಆಯ್ತು ವಿಭಜನೆ ಇಜ್ಜಿ ಒಟ್ಟಪೇರು ಜನಕರು ಒಟ್ಟಪೇರು ಅವು ಒಟ್ಟಾದ ಬಲ್ತದೆ ಭಜನಾ ಮಂಡಳಿ ಯುವಕ ಸಂಘ ಇಪ್ಪಡು ಹಳೆ ವಿದ್ಯಾರ್ಥಿಗಳ ಸಂಘ ಇಪ್ಪಡು ಪೂರ ಕಡೆಲ್ಲ ಜವನೇರು ದುಂಬತ್ತದು ಬೇಲೆ ಮಾಡಿ ಬಂದೋಲೆ ಇದು ಭಜನಾ ಮಂಡಳಿ ಭಜನಾ ಮಂಡಳಿ ನಮ್ಮ ಸುತ್ತಮುತ್ತ ಪೂರ ಭಜನೆಗೆ ಬರಬೋಪಾರ ಸಾಧಾರಣ ಒಂದು ವರ್ಷ ಪಿದೈದ ನಮ್ಮ ಊರ್ದ ಭಜನೆ ಮಾಡ್ದು ಪಿದೈದ ಭಜನೆಗೆ ಬಂದೊಂದು ಏತು ಬೋಪಾರ ಇಂಕೊಲೊಂಜಿ
ಎರಡು ಮಾಡಿದ 10 ಕಡೆ ಪೋಪ ಇತ್ತು ಭಜನೆ ವಾ ಸಮಯ ಸಂದರ್ಭ ಕೊಡ್ನಲ್ಲ ವಾಸ ಮೇಲೆ ಎಗ್ಗಳಿಗೆ ಬೇಗಲ ತಿಕ್ಕೊಂಡು ರಾತ್ರಿ ಮಧ್ಯರಾತ್ರಿ ಬೊಕ್ಕಲ ತಿಕ್ಕೊಂಡು 1 ಗಂಟೆಗೆ 2 ಗಂಟೆ 3 ಗಂಟೆಗೆ ತಿಕ್ಕೊಂಡು ಐಕ್ಲ ಎಡ್ಡೆ ಸಂಖ್ಯೆ ಜನ ಆಂಡಲ ಪೋಪ ಇಂಕುಲು ಓಲ ಲೈಕ್ ಮೋಸ ಮಲ್ತಿಲ್ಲ ಕೈಜಿ ಓಲ ಪೂರಗಡೆಲ್ಲ ಪೋತಿ ಪೂರ್ವ ಕ್ಷೇತ್ರಗಳು ಹೋಗ್ಬಾರೆ ಮೂಲು ಇದೆ ಜವನಿಯರು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಇದೊಂದು ವೈಯಕ್ತಿಕ ತೂಚಿನ ರಾಸರಾದ ಈ ಕ್ಷೇತ್ರದ ಅಭಿವೃದ್ಧಿ ಜೀರ್ಣೋದ್ಧಾರ ಬಸ್ಸಿನ ಇನಿ ಮುಟ್ಟಲ್ಲ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಜವನಿಯರನ್ನ ಕೊಡುಗೆ ಬಂದಾದನ್ನಿತ್ತನೆ ಬಂಪಿನಾಂಡ ಜವಣಿನ ಕೊಡುಗೆ ಆರ್ಥಿಕ ಪಣೆ ಆಂಡ ತನು ಮನ ಜವಣಿಯರು ಪೂರ ಉಲ್ಲೆ ಯಾಪ ಬೇಲೆ ಪಡ ಉಂಡ ಬೈಯಗಿ ಪಡು ರಾತ್ರಿ ಪಡು ಐತರಿ ಪಡು ಬೇತ ವೀಕ್ ಡೇ ಅಂಡ ಬೈಯಗಿ ಪಡು ಬರ್ಪೇರು ಪೂರ ಜವಣಿಯರು ಬತ್ತದು ಅಡ್ಪುರ ಇಪ್ಪಡು ಕ್ಲೀನಿಂಗ್ ಇಪ್ಪಡು ಬೇತೆ ಪ್ಲಂಬಿಂಗ್ ಬೇಲೆ ಇಪ್ಪಡು ಎಲ್ಲೆಲ್ಲಿ ಎಲೆಕ್ಟ್ರಿಷಿಯನ್ ಬೇಲೆ ಇಪ್ಪಡು ಪೂರ ಮಾಲ್ತು ಬರ್ಪೇರು ದೇವಸ್ಥಾನದ ಇಪ್ಪಡು ಮತ್ತೆ ಗರಡಿದ ಇಪ್ಪಡು ಇದನ್ನ ಬೇತೆ ಬೇತೆ ದೇವಸ್ಥಾನಗಳು ಉಲ್ಲ ಊರದ ಐದು ಪೂರ ಬತ್ತದು ಸಾಕರ ಬರ್ತದೆ ಪೂರ ಬೇಲೆಗಳ ಜವನಿಯರು ಒಟ್ಟಾದ ನಿಗಲ್ ಬೇಲೆ ಮತ್ತೊಂದಲ್ಲ ಇತ್ತೆ ನನ್ನ ಏಳು ಕೇಂದ್ರ ಬಂದಾಗ ಮುಲ್ಪ ಮಸ್ತ್ ಜೋಕುಲು ನನ್ನ ದುಮ್ಮುದ ಬೆಳಿಗ್ಗೆ ಎಂಕಲ್ಲ ಭವಿಷ್ಯ ಬಂದವನ್ಪ ಅಗಲೇಗದ ಅದನ್ನ ಈ ಪಂಪಿನ ಕೇಸನ್ನ ಈ ಕೂಟೋಡು ಕೂಡೊಮ್ಮಿನೆಂಚ ಈ ಗ್ರಾಮದ ಅಭಿವೃದ್ಧಿ ಮಲ್ಪನೆಂಚ ದೈವ ದೇವಸ್ಥಾನದ ಈ ಕ್ಷೇತ್ರ ಬೆಳಗೊಡಾಂಡ ಅಗಲ್ಲ ನನ್ನ ದುಮ್ಮದ ದಿನೊಟ್ಟು ಸಾಕಾರ ಮಸ್ತ್ ಬೋರ್ಡ್ ಹಾಕೊಂಡು ಅಗಲಿಗೊಂದು ಅದನ್ನ ಪಂಪಾರ ಬಂದಿತ್ತನ್ನ ಅವೇ ಇತ್ತದ ಆಧುನಿಕ ಜಗತ್ತಿನ ತೂವಲ್ಲಿ ಆಕರ್ಷಣೆ ಜಾಸ್ತಿ ಮೊಬೈಲ್ ಇಪ್ಪಡು ಇಂಟರ್ನೆಟ್ ಇಪ್ಪಡು ಆಕರ್ಷಣೆ ಜಾಸ್ತಿ ಅಂಚದು ಒಂದೆರಡು ವಿಮುಖ ಆಗುದಿಲ್ಲ ಪೂರ ಅವ ಅವರೇ ಬಲ್ಲಿ ಸಾಮಾಜಿಕವಾದ ಸಮಯಕ್ಕೆ ತಂದಿದ್ದೇನೆ ಅವು ತೂವಡು ಎಂಕಲ್ಲ ತೂ ನೋಡುದು ಎಂಕಲ್ಲ ಹಿರಿಯಲ್ಲ ತೂಡಲ್ಲೇ ಅವು ಎಂಚ ಮಲ್ದೇರಿ ಎಂಚ ಭಜನೆ ಬರ್ಪೇರು ಎಂಚ ಒಟ್ಟಾಪೇರು ಅವನ್ ತೂದು ಆಯ್ತು ಒಂದು 50% ಕಲ್ತಿನಲ್ಲೇ ಅವು ಮಲ್ತಿನ ಊರುಗ್ಲೆಟ್ಟೆ ಆಗ್ಲಿಲ್ಲ ಆಗಲ ಭವಿಷ್ಯದ ಲೆಟ್ಟೆ ಮುಲ್ಪ ಈತ ಕ್ಷೇತ್ರೋಡು ಜನ ಬೇಲೆ ಮಲ್ಪೇರು ಪೂರ ಯಶಸ್ವಿ ಆಯ್ತಿನ ಇತ್ತೆ ಪಲ್ಲೆಕ್ಕನಿ 11 ವರ್ಷ ನನ್ನ 12ನೇ ವರ್ಷ ಕೂಡ ಬ್ರಹ್ಮಕಲಶ ಆಡು ಈ ನನ್ನ ಬ್ರಹ್ಮಕಲಶದ ಸಂದರ್ಭ ಮುಲ್ಪದ ಜವನಿಯರ್ನ ಸಾಕಾರ ಎಂಚ ಇಪ್ಪು ಬಂದೆ ನಂಗೆ ಅಪೇಕ್ಷೆ ಉಂಡು ಅವು ಬಂಡ ಬ್ರಹ್ಮಕಲಶ ಬಂಡ ಮಲ್ಲ ಒಂದು ಸಂಭ್ರಮ ಅವು ಎಂಕಲ್ಲ ಬೇಲೆ ಡಬ್ಬಲ ಅಂದು ಎಂಕುಲು ಜಾಸ್ತಿ ಸಮಯ ಕೊಡ ಸಂಖ್ಯೆಲ್ಲ ಬೋಡ ಇತ್ತನೆ ಆಲೋಚನೆ ಮಲ್ಪೋಡು ಐಕ್ ಏನು ಮಲ್ಪೋಡು ಇತ್ತನೆ ಆಲೋಚನೆ ಮಲ್ಪೋಡು ಮಲ್ಪೋಡು ಅಂಚ ಜವಣಿನ ಸಾಕರ ಮಸ್ತ್ ಬಿಡು ಅಂಚದು ಊರ್ದ ಜವನಿಯರ ಮಸ್ತ್ ಸಾಕಾರ ಅಪೇಕ್ಷೆ ಮಲ್ಪರ ಅಪೇಕ್ಷೆ ಉಂಡು ಆಡಳಿತ ಮಂಡಳಿ ಇಪ್ಪಡು ಗ್ರಾಮಸ್ಥರ ಇಪ್ಪಡು ಅದು ತೂಪು ಜವಣೆ ಅಂತ ಅಂಚದು ಎಂಕಲ್ಲ
ಕ್ಷೇತ್ರದ ಬಗ್ಗೆ ಮಾಹಿತಿ ಕೊರ್ರೆ ನಮ್ಮೊಟ್ಟಿಗೆ ಮುಟ್ಟಿಕಲ್ಲು ಸುಧಾಕರ್ ಶೆಟ್ರು. ನಮಸ್ಕಾರ ಸರ್. ನಮಸ್ತೆ. ಮೇರಡನೆಗೆ ಹೆಂಗೆ ಈ ಕ್ಷೇತ್ರದ ಬಗ್ಗೆ ಮಾಹಿತಿ ಸರ್? ಈ ಕ್ಷೇತ್ರದ ಬಗ್ಗೆ ಪನ್ಪುನಾಂಡ ಈ ಕ್ಷೇತ್ರದ ಬಗ್ಗೆ ಏನಂತ ಪನ್ಪರು ಸರ್? ಸುರುಕಾದಯಾನ ಮಹಾವಿಷ್ಣುಮೂರ್ತಿ ವಂದನೆ ಮಲ್ತೊಂದು ಪಡವಗಡೆ ಶ್ರೀಕೃಷ್ಣೆ ಉಡುಪಿದ ನಾಡು. ಉಡುಪಿಡ್ದು ಸುಮಾರು 15 ಕಿಲೋಮೀಟರ್ ದೇವರ ಉಪ್ಪನ ಗ್ರಾಮ ಪಂಡ ಕುದಿ ಗ್ರಾಮ. ಅಷ್ಟ ಮಠಕ್ಲೆಟ್ ಒಂಜಿ ಮಠ ಆಯ್ನ ಶಿರೂರು ಮಠ. ಈ ಜಾಗ ಶಿರೂರು ಮಠಕ್ಕ ಸೇರ್ದಿತ್ತನ್ನೊಂದು ಒಂಜಿ ಪ್ರತೀತಿ ಉಂಟು. ಇಂದುಮ್ಮ ಒಂಜಿ ಈ ಪ್ರದೇಶ ವನ ಪ್ರದೇಶ ಆದಿತ್ತು. ಕಾಡು ಮರ ಗಿಡಕ್ಲು ಒಂಜಿ ತಪೋಭೂಮಿ ಆದಿತ್ತು ಪಂಪನ ಒಂಜಿ ಪ್ರತೀತಿ ಎಂಕುಲು ಕೇಳ್ದ. ಯಾಕಂಡ ಋಷಿಮುನಿಕಲ್ನಾಗ್ಲು ಮೂಲ ತಪಸ್ಸು ಮಲ್ದಿತ್ತೇರು ಅಂಚಿನ ಪುಣ್ಯದ ಮಣ್ಣೊಂದು ಅಂದು ಅಂಚಾದ ದಾದನ ಈ ಜಾಗ ಶಿರೂರು ಮಠಕ್ಕೂ ಸಂಬಂಧಪಟ್ಟ ಇಟ್ಟಸರಾದ ಅಕ್ಲನ ಆಡಳಿತಾಡ ಮೂಲು ವಿಷ್ಣುಮೂರ್ತಿ ದೇವಸ್ಥಾನವನ್ನು ಪ್ರತಿಷ್ಠಾಪನೆ ಮಾಡ್ತಾರೆ. ಸರಿ ಸುಮಾರು 8 ವರ್ಷ ಇತಿಹಾಸ ಒಂಜಿ 1000 ವರ್ಷ ಪಿರ ಆದಿಪ್ಪು ಪಂಪನ ಒಂಜಿ ಅಭಿಪ್ರಾಯ ಹಿರಿಯರ್ ಪಂಪನ ಕೇಂದ್ರ. ಅವಿಡ್ದು ಮುಂದು ಕಾಡು ಗುಡ್ಡೆ ಆದಿತ್ತಿನ ಪ್ರದೇಶ ಮೂಲು ತಪೋಭೂಮಿ ಆದಿತ್ತಿನ ಮುದ್ದ ಸುತ್ತಲ ಪ್ರದೇಶ ಪರಿಸರನೇ ಒಂಜಿ ತಪೋಭೂಮಿದಂಚ ಪುಣ್ಯಭೂಮಿ ಆದಿತ್ತು. ಬರ್ನಗಲ್ ಒಂಜಿ ತಂಪುದ ವಾತಾವರಣ ಆ ಕಾರಣ ಅಂಜನೆ ನೀರ್ದ ನೆಲೆ ಉಂಡು. ನೀರ್ದ ನೆಲೆ ಮಟ್ಟ ಈ ಒಂಜಿ 11 ವರ್ಷ ಪಿರಾಡು ಜೀರ್ಣೋದ್ಧಾರ ಆನಗ ಪಾಯಗೆಪ್ಪನಗ ನೀರು ಉರ್ಕಾದ್ ಬರ್ತನ್ ಆತಲ ಒಂಜಿ ತಪೋಭೂಮಿ ಜಲಭೂಮಿ ಆತ ಕಾರ್ಣಿಕದ ಭೂಮಿಯಿಂದ ಅದಕ್ಕೆ ಮಾತೆರೆಗ್ಲ ಒಂಜಿ ಮನವರಿಕೆ ಆಗ್ತಾನೆ. ಈ ಕುದಿ ಗ್ರಾಮ ದೇವಸ್ಥಾನ ಒಂದಿತ್ತೆ ಸಾಧಾರಣ ಒಂಜಿ ವ್ಯಾಪ್ತಿ ಐತೆ ಬರ್ಪುಣ್ಯತ ಸುಮಾರು 82 ಕುದಿಯಿಂದ ರೆವಿನ್ಯೂದ ರೆಕಾರ್ಡ್ ಉಪ್ಪುನು ಆ ಪ್ರಕಾರ ಸುಮಾರು ಒಂಜಿ 15 ಕಿಲೋಮೀಟರ್ ವಿಸ್ತೀರ್ಣ ವ್ಯಾಪ್ತಿಡ್ ಈ ಕ್ಷೇತ್ರ ನೆತ್ತ ಗ್ರಾಮಕ್ಕೂ ಸಂಬಂಧಪಟ್ಟ ವ್ಯವಸ್ಥೆ ಉಂಟು. ಒಂದು ಜೀರ್ಣೋದ್ಧಾರ ಸಂದರ್ಭ ನಿಗಲೆಗೊಂದು ಪನಗ ಅನಾಮತ್ತಾದ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಕನವರೆಗ್ಲ ಭಂಗ ಉಂಟು. ಆ ಸಂದರ್ಭ ನಿಗಲೆ ಬೈದಿನ ಭಂಗ ಎಂಚ ಒಂದೇನು ಪೂರ ನಿಗಲು ಮುಂದುವರ್ತೊಂದು ಎಂಚ ಬರ್ತಾರೆ ಬಂದು ದೇವಸ್ಥಾನ ಜೀರ್ಣೋದ್ಧಾರ ಆಪನ ಹೊರತುಡು ಬೈದ ಭಂಗ ಅದಗದ ಕಾರಡು ನೆಟ್ಟಿ ಕೆಲಸ ಮಲ್ದನ ಹಿರಿಯರೇನ ಶಿವರಾಮ್ ಶೆಟ್ರು ಉಳ್ಳೇರು. ಈ ದೇವಸ್ಥಾನದ ಅರ್ಚಕನ ಗುರುರಾಜ್ ಭಟ್ರು ಉಳ್ಳೇರು. ಮಸ್ತ್ ಜನ ಐಟ ಕೈ ಬಾರ್ದೇರು. ಒಂದು ಊರ್ದಾಗ್ಲು ಈ ಜೀರ್ಣೋದ್ಧಾರ ಆವಡು ಪಂಪರ ಸಂಕಲ್ಪ ಮಲ್ತು ಮುಂದುವರಿದ್ದು ಪರವೂರು ಪೂರ ಪೋದು ಆಯ್ನಾತ್ ಆರ್ಥಿಕ ವ್ಯವಸ್ಥೆ ಮಾಡ್ತಾರೆ. ಅಂಚೆನೆ ಈ ದೇವಸ್ಥಾನದ ದುಂಬುದ ಆಡಳಿತ ರಂಗನಾಥ ಹೆಗ್ಡೆ ಅಕಲ್ನ ಕುಟುಂಬ ಹೆಗ್ಗಡೆ ಕುಟುಂಬ ಈ ಗ್ರಾಮದ ಸಂಬಂಧ ಅಕಲು ಈ ಗ್ರಾಮದ ವಂಜನೆ ಇಲ್ಲದ ಅಕಲಿಗೆ ಸಂಬಂಧಪಟ್ಟದನ್ನ ಈ ದೇವಸ್ಥಾನ ಅಕಲು ಈ ದೇವಸ್ಥಾನದ ಮುಕ್ತೇಶ್ವರ ಆದಿತ್ಯರು ಅಕಲು ಮಾತ ಇತ್ತ ಪರವೂರು ಪೋದು ದೇವಸ್ಥಾನದಂಚಿ ಮುಖಮಲ್ಪನ ಕಮ್ಮಿ ಅಂಡ್ ಅದಕ್ಕೆ ಜೀರ್ಣೋದ್ಧಾರ ಸಮಿತಿ ಅಕಲ್ಡ ಪೋದು ಪಾತಿರಿಯರು ಪಾತೆರ್ನಾಗ ಹಾಕಲು ಕಂಡರು ಎಂಕಲ್ನ ಸೈಡ್ ಹಿಡ್ದು ನಿಕ್ಲಿಗೆ ಬಾ ಸಹಾಯ ಬೋಡು ಅವೇನು ಎಂಕಲ್ ಕೊಡ್ರೆ ತಯಾರಿಲ್ಲ ನಿಗ್ಲು ಮಲ್ಪ್ಲೆ ನಿಗ್ಲು ಮುಂದುವರಿಲೆ ಮಂಡ್ಯರು ಅಂಚೆನೆ ಪರವೂರು ಮುಲ್ತ ಹಿರಿಯರಿನ ಮಾತಲ್ಲಿ ತಂದು ಬೊಂಬೈ ಪರವೂರು ಬೆಂಗಳೂರು ಹುಬ್ಳಿ ಧಾರವಾಡ ಮಾತ ಪೋದು ಮಾತೇರು ಬೆಂದಿನ ಬೆಗರದ ದುಡ್ಡು ಕುದಿ ಗ್ರಾಮದ ಒಂಜಿ ಊರಿಗೂ ಒಂಜಿ ವಿಷ್ಣುಮೂರ್ತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆದ ಭಕ್ತಾದಿಲೆಗೆ ಅದಗದಗ ಬರ್ತದೆ ದೇವರನ್ನ ಒಂಜಿ ಅನುಗ್ರಹ ಪಡೆಯುಡು ಮೂಲ ಒಂಜಿ ವರ್ಷಗೊಂಜಿ ಜಾತ್ರೆ ಇತ್ತ ದುಂಬು ಮೂರು ಜೀರ್ಣೋದ್ಧಾರ ದುಂಬು ವರ್ಷಗೊಂಜಿ ಉತ್ಸವ ಅಂದ್ರೆ ವರ್ಷಗೊಂಜಿ ರಂಗಪೂಜೆ ಮಾತ್ರ ಒಂದಿತ್ತನು ಎಂಗಲ್ತು ಬರೋದಿತ್ತ ಅದಾಗ 10 ಗಂಟೆ ಪೂರ ಮುಗಿತು ಅಂತ ಇತ್ತಾನೆ. ಜೀರ್ಣೋದ್ಧಾರ ಆಗಿ ಒಕ್ಕ ಈ ದೇವಸ್ಥಾನದ ಒಂಜಿ ಸ್ಥಿತಿಗತಿಯೇ ಬದಲಾದ ಕೊಡಿಮರ ಬರ್ತದೆ ದುಂಬು ಕೊಡಿಮರ ಐತಿ ಅಂಚೆನೆ ಈ ಜೀರ್ಣೋದ್ಧಾರ ಸಮಿತಿದಾಗ್ಲು ಮಕ್ಕ ಈ ತಂತ್ರಿ ವರ್ಗದಾಗ್ಲು ಮಾತು ಸೇರಿದು ಈ ದೇವಸ್ಥಾನ 5 ದಿನ ಉತ್ಸವ ಆಚರಿಸೋದು ನಿಮಳ್ತೀರಿ ಅಂಚೆ ಅದು 11 ವರ್ಷದಿಂಚಿ ಅದ್ದೂರಿಯಾದ ಒಂಜಿ 50 ಜನಲ ಸೇರಂದನ ದೇವಸ್ಥಾನಡು ಇನಿ ಪ್ರತಿದಿನ 5 ದಿನ 500 ಮಿತ್ 1000 ಜನ ಸೇರ್ನಂಚಿನ ಒಂಜಿ ಭಕ್ತಾದಿಲು ಈ ದೇವಸ್ಥಾನ ಗುಲ್ಲೇರು ಹಣ್ಣಂಡ ಈ ದೇವಸ್ಥಾನ ಇತ್ತನ ಕಾಣಿಕನೇ ಕಾರಣ
ಎಂಕಲ್ನ ಜನಕ್ಕುಲ್ನ ದಾಲಾತ್ ಜನಕ್ಕುಲು ದೇವೇರ ಕಡೆ ಮಲ್ಪದ ಅಕಲೆ ಒಂಜಿ ಅವಕಾಶ ಕೊರ್ದು ಮಲ್ಪದೇರು ಯಾನು ಎನ್ನ ಪಂಪನ ದಾಲಜ್ಜೆ ಪೂರ ಆರ್ನ ಪನ್ಲೆಕ್ಕನೆ ಈ ಜೀರ್ಣೋದ್ಧಾರ ಆಯ್ಬಕ್ಕ ಈ ಕ್ಷೇತ್ರ ಕುಡಲ ಬೆಳಗೊಂಡು ಬರ್ತದೆ ಅವಾಗ ಈರೆ ಬರೋನಿತ್ತಿನ ಸಂಖ್ಯೆಗಳ ಇತ್ತೆ ವರ್ಷ ವರ್ಷ ಬರೋನಿತ್ತಿನ ಸಂಖ್ಯೆಗಳ ವ್ಯತ್ಯಾಸ ಮನ್ಪನ ನಿರ್ಧಾರ ಮನ್ಪಾರ ಅವು ವ್ಯತ್ಯಾಸ ಹೊಂಡ ಸಾವಿರ ಕಟ್ಲಿ ಪರ್ಸೆಂಟೇಜ್ ಮನ್ಪುನಾಡ 1000% ದುಂಬು ಎವರೇಜ್ ವರ್ಷಕ್ಕೊಂಜಿ ಬರ್ಪ ಜನ ಪಂಡ 1% ಆದಿಪ್ಪು ಇತ್ತೆ 100% ಜಾಸ್ತಿ ಆಗ್ತದೆ ಗ್ರಾಮ ಬುಡ್ದು ಪಿದೈಡ್ದಾಗಲ ಬರೋದು ಒಂಜಿ ದೇವಸ್ಥಾನಕ್ಕೆ ಪೋಡು ಬಂದಾಣ ಹಾಗೂ ದೇವಸ್ಥಾನಕ್ಕೆ ಐತನೇ ಏನಂಚಿತ್ತಿನ ವಿಶೇಷತೆ ಬಂದಿಪ್ಪೋಡು ಆ ದೇವಸ್ಥಾನದ ಒಂಜಾತು ಪ್ರಸಾದಲು ಈಜಿನ ಐ ಕೊರ್ಪಿನಂಚಿತ್ತಿನ ಸೇವೆ ನೆತ್ತ ಬಗ್ಗೆ ಈ ಕ್ಷೇತ್ರದ ವಿಶೇಷತೆ ಈ ಕ್ಷೇತ್ರದ ವಿಶೇಷ ಸೇವೆದ ಬಗ್ಗೆ ಬಂದ್ಬಿಡ ದೇವಸ್ಥಾನಡು ಒಂದೊಂದು ಕಾಣಿಕ ಯಾನೊಂಜಿ ಪನ್ನೆಂಚನೆ ಈ ದೇವಸ್ಥಾನದ ವಿಶೇಷ ವಿಷ್ಣುಮೂರ್ತಿ ದೇವರನ್ನ ವಿಶೇಷವಾದ ಕಾಣಿಕಿತ್ತಿನ ಇಟ್ಟಸರಾದ ಈತ ಜನ ಬರ ಸಾಧ್ಯತೆ ಆಂಡ್ ಒಂಜಾದ್ ಮೂಲು ಕೆಲವು ಹಾಲು ಪಾಯಸ ಸೇವೆ ಅಂತ ಕಾಂಡ ಒಂಜಿ ನಡಪುಂಡು ಕಾಂಡದ ಪೂಜಾನ ಮಾಡ್ತೀವಿ ವಿಶೇಷ ಹಾಲು ಪಾಯಸ ಸೇವೆ ಅವೇನು ಪ್ರತಿ ಒಂಜಿ ಇಲ್ಲಡ್ಲ ಎಂಚಿನ ಶುಭ ಕಾರ್ಯ ಆಪುಂಡಲ್ಲ ಅತ ನನ್ನ ಮಂಗಲ ಕಾರ್ಯ ಆವಡದ ಅಂಡ ಮಹಾವಿಷ್ಣುಮೂರ್ತಿ ಒಂಜಿ ಹಾಲು ಪಾಯಸ ಕೊರ್ಪೆ ಅಂತ ಒಂಜಿ ಪ್ರಾರ್ಥನೆ ಮಲ್ತಂಡ ಅವು ದೇವರು ನಡತ ಕೊರ್ಪೆರು ಬಂದು ಗ್ರಾಮ ಇಡೀ ಪ್ರತೀತಿ ಆತಂಡು ಅಂಚಾದ ನಿರಂತರವಾದ ಹಾಲು ಪಾಯಸ ಸೇವೆ ಆವೊಂದುಂಟು ಭಕ್ತಾದಿಲು ದೇವರನ್ನ ಕಾಣಿಕೆ ಇತ್ತಿನ ಇಟ್ಟಸಾದ ಈ ಸೇವೆ ಮಲ್ತದ ದನಾತ ಈ ಗ್ರಾಮದ ಅಭಿವೃದ್ಧಿಗೆ ಈ ದೇವಸ್ಥಾನ ಎಲ್ಲ ಒಂಜಿ ಮಲ್ಲ ಕೊಡುಗೆ ಕೊಡೋದು ನಾನು ಈ ಕಡೆ ವ್ಯವಸ್ಥಾಪನಾ ಸಮಿತಿ ದೇವಸ್ಥಾನದ ಬಗ್ಗೆ ಪ್ರಸ್ತಾಪ ಮಲ್ದೆ ಇತ್ತೆ ಆಯ್ತ ಜವಾಬ್ದಾರಿಗೆ ತಂದು ಈ ದೇಶ ಈ ದೇವಸ್ಥಾನದ ಅರ್ಚಕರಾಯನ ಪ್ರಧಾನ ಅರ್ಚಕರಾಯನ ಆ ಅಭಿವೃದ್ಧಿ ಆರ್ನಲ ಪ್ರಧಾನ ಪಾತ್ರ ಉಂಟು ಆ ರೀತಿಯ ಆಡಳಿತ ಮುಕ್ತೇಶ್ವರಾದುಲ್ಲೆ ಅಂಚಾದ ಆರ್ನ ಒಂದು ಭಗೀರಥ ಪ್ರಯತ್ನ ಆ ಭಗೀರಥವಾದ ಆನ ಪರಿಶ್ರಮದ ಕೆಲಸ ಆರ್ ಹಿರಿಯರಂಡಲ ಆರ್ ಮಲ್ಪನ ಕೆಲಸ ಮಾತ ಅವು ದೇವರನ್ನ ಅನುಗ್ರಹವೇ ಮಲ್ಪಡು ಪಂಡ್ ಎಂಕಲ ಚಿಂತನೆ ಅಂಚದ ಆನ ಭಗೀರಥ ಪ್ರಯತ್ನ ಈ ದೇವಸ್ಥಾನದ ಅಭಿವೃದ್ಧಿ ಒಂದು ಮೂಲ ಕಾರಣಲ ಉಂಡು ಪಂಪನ ಈ ಪೂರ್ತನೆ ಅನ್ಕೊಂಡ್ರೆ ಸಂತೋಷ ಪಡಬೇಕು. ಈ ದೇವಸ್ಥಾನದ ಮುಖ್ಯ ಅರ್ಚಕರಾಯನಿಂದ ಗುರುರಾಜ್ ಭಟ್ರು ಮುಖ ಅರ್ನ ಇಡೀ ವಿಪ್ರವರ್ಗ ಅಂಚನೆ ಮೂಲ ಮಾರ್ಗದರ್ಶನ ಬರ್ಪಿನಂಚಿನ ಹಿರಿಯರು ವ್ಯವಸ್ಥಾಪನಾ ಸಮಿತಿ ಅಂಚೆ ಬುಗ್ಗೆಲು ಕೊರೊಂದು ಬರ್ಪಿನಂಚಿನ ಜವನೇರ್ನ ಒಂದು ಪೂರ ಸೇರೊಂದು ಬೊಕ್ಕ ನೆಕ್ ಸಾಕಾರ ಬರ್ಪಿನಂಚಿನ ಭಗವದ್ ಭಕ್ತ ಪೂರ ಸೇರೊಂದು ರಥೋತ್ಸವ ಆಗ್ಬೇಕಪ್ಪ ನಾವು 50 ಜನ ಬೇತ ದಿನಕ ಉತ್ಸವ ರಾತ್ರಿ ಆಗ್ಬೇಕು 50 ಜನನೇ ನಾವು ಇದರಲ್ಲಿ 25 ಜನ ಆ ಎಂಕಲ್ ಕುದಿ ಗ್ರಾಮದ ವಿಷ್ಣುಮೂರ್ತಿ ದೇವಸ್ಥಾನಡು ಕಾಡೇ ಮುಟ್ಟ ಉತ್ಸವ ಪ್ರತಿದಿನ ಉತ್ಸವ ಮಕ್ಕಳ 500 ಒಂಜಿ 1000 ಜನ ಉಲ್ಲೇರು ಪಂಡ ಮುಲ್ಪ ಆಡಳಿತ ಮಂಡಳಿ ಬೊಕ್ಕ ಜನಕ್ಕುಲ್ನ ಒಂಜಿ ಮುಂದಾಳತ್ವನೇ ಕಾರಣ ಅಂತ ಅನ್ಬಂತೆ ಒಂದು 5 ದಿನದಲ ವ್ಯವಸ್ಥೆ ಮಾಡ್ಬೋಣ 5 ದಿನದ ವ್ಯವಸ್ಥೆ ಮಾಡ್ಬೋಡ ಅಗಲ ಅನ್ನದಾನ ಮಾಡ ಒಂದು ಬರೀ ಎಂಚ ಮಾಡ್ತಾನಂದಲ್ಲಾರ ಯಾನು ಸಾಧಾರಣ ಒಂಜಿ ಕುಂಪದ ವಟಾರದ ಪೂರ ದೇವಸ್ಥಾನ ಕೂದ್ ಬೈದನೆ ಅದಗದ ದೇವಸ್ಥಾನ ಪುಪ್ನೆ ಅಂಡ ಈ ದೇವಸ್ಥಾನದ ಒಂಜಿ ಅನ್ನ ಸಂತರ್ಪಣೆ ನಡಪನ ವೈಶಿಷ್ಟ್ಯ ಯಾನ್ ತೂತಿ ಪ್ರಕಾರ ಆ ದೇವಸ್ಥಾನ ಮಲ್ಮಲ್ಲ ದೇವಸ್ಥಾನ ಉಲ್ಲ ಕಟೀಲುಂಡು ಕೊಲ್ಲೂರುಂಡು ಸುಬ್ರಹ್ಮಣ್ಯ ಉಂಡು ಧರ್ಮಸ್ಥಳ ಉಂಡು ಅಕಲ್ನ ಒಂಜಿ ಅಚ್ಚುಕಟ್ಟು ಅಲ್ಪನೆ ಉಂಟು ಆಂಡ ಮುಲ್ತ ದೇವರನ ಪ್ರಸಾದ ಒಂಜಿ ಪಾವಿತ್ರತಡ್ ಜನಸಾಮಾನ್ಯರಿಗಳ ಮುಟ್ಟವನ ಒಂಜಿ ಕ್ರಮ ಅಂದಂಡ ಅವು ಕುದಿ ಗ್ರಾಮದ ವಿಷ್ಣುಮೂರ್ತಿ ದೇವಸ್ಥಾನಡು ಅವು ಎಂಚಂದಲೇ ಅನ್ಕೊಂತೆ 5 ದಿನ ಉತ್ಸವ ಉಂಟು ಮುಲ್ತ ಅಡುಗೆ ಭಟ್ರನಗಳು ಭಾರಿ ಪೊರ್ಲದ ಒಂಜಿ ಅಡಿಗೆ ಮಲ್ಪರೆ ಈತ್ತೊಂಜಿ ರುಚಿಯಾದ ಅಡಿಗೆ ಅವು ದೇವರನ ಮಹಿಮೆ ಅಂದೇ ಅನ್ಕೊಂತೆ ಒಂಜಿ ಅಡಿಗೆನ 5 ದಿನದ ಮಧ್ಯಾಹ್ನದ ಒಂಜಿ 1000 ಜನಕ್ಕೆ ಮಿತ್ತದ ಅನ್ನ ಸಂತರ್ಪಣೆ ಟೇಬಲ್ ಪಾಡ್ದು ಇರಟ್ಟೇ ಬಲಸ್ವೇರು 5 ದಿನ ನಿರಂತರ ಉಂಟು ಆ ತರ್ಥ ಒಂದೆ ರಾತ್ರಿ ಎಲ್ಲ ಉಣಸ್ ಟೇಬಲ್ ಪಾಡ್ದು ಇರಟ್ಟು ಭಕ್ತಾದಿಲೆಗೆ ದೇವರನ ಪ್ರಸಾದ ನೀಗಲ್ ಒಂಜಿ ಈ ಉತ್ಸವದ ಪರ್ವಕಾಲಡು ನೀಗಲ್ ಈ ಪ್ರಸಾದ ಸ್ವೀಕಾರ ಮಾಡ್ತಾಡ್ರ ಒಂದು ಊರ್ದಾಗ್ಲು ಮಾತ್ರ ಆತ ಎಂಕ್ಲು ಪರ ಊರ್ದಾಗ್ಲ ಈ ಉತ್ಸವಡು ಮಸ್ತ್ ಈ ಊರುಡು ಪುಟದನ ಪರ ಊರುಡಿತ ಇತ್ತನ ಅಗಲ್ಲ ಈ ದೇವಸ್ಥಾನದ ಪ್ರತಿ ಒಂಜಿ ಉತ್ಸವದ ಕಾರ್ಯಕ್ರಮಡು ಭಾಗವಹಿಸೋದಿಲ್ಲೇರಿ ನನಾತ್ ಮುಲ್ತ ಕಾಣಿಕ ಗೊತ್ತಾಯ್ಬೇಕ ನನಾತ್ ಜಾಸ್ತಿ ಜನ ಬರ್ತದ ನನ್ನೆಲ್ಲ ಒಂಜಿ ಅದ್ದೂರಿಯಾದ ಮುಲ್ತ ಖಂಡಿತವಾದ ಸಂಶಯ ಎಂಗಲ್ ತುಯ್ಲೆಕ್ಕನೆ ಮುಲ್ಪ ಬೊಬ್ಬರಿಯ ದೈವ ಬೊಕ್ಕ ಮುಲ್ಲ ಕ್ಷೇತ್ರ ವಿಷ್ಣುಮೂರ್ತಿ ದೇವರನ್ನ ಭೇಟಿ ಒಂಜಿ ಬಾರಿ ಪೊರ್ಲು ದಕ್ಷಿಣ ಐತ ಬಗ್ಗೆ ಪನ್ಪನ ನೀರು ಏನ ಪನ್ಪರು
ಬೊಬ್ಬರಿಯ ನಾವು ಇದ ಬಟ್ಟ ಬೊಬ್ಬರಿಯಾಡ ದೈವಡ ಪಾತ್ರ ಕುದಿ ವಸಂತ ಶೆಟ್ರು ಇತ್ತೆ ಬಗ್ಗೆ ಎಂಕ್ ಒಂಜಿ ಪಟ್ಟ ಕೋರ್ತೇರು ಅಂಚಾದ ಎಂಕ್ ಅವೇನು ಒಂಜಿತ್ತು ವಾ ದೇವಸ್ಥಾನ ನೋಡ್ಲ ವಾ ಊರುಳ್ಳ ಅಂಚಿನ ಒಂಜಿ ಪರಿಕಲ್ಪನೆನೇ ಅಂತುಜಿ ಶುರುವಾದ ಮೊಲ್ತುಯಿನಿ ಈ ದೇವಸ್ಥಾನಡು ಸುರುಕು ಮುಲ್ಪ ಓಕಳಿ ಮೇಟು ದುಂಬು ಅಲ್ಪ ಬೊಬ್ಬರಿಯಾಗ ಕೋಲ ನಡಪುಂಡು ಗಗ್ಗರ ದೀಪನ ಹೆಚ್ಚಿದ ಪುರಾಪುಂಡು ಐದು ಬೊಕ್ಕ ಓಕಿನ ಮೀದ ದೇವರು ಜಳಕ ಹೋಗ್ಬೇರು ತುದೆಕ್ ಅವ್ರು ಜಳಕ ಆದ ಮಿತ್ತಿ ಬತ್ತಿ ಕೂಡಲೇ ಬೊಬ್ಬರಿಯೇ ಮುಡಿಯರ್ದು ಅಗ್ನಿದ ಜೀಟಿಗೆ ಪತ್ತೊಂದು ದೇವರಿನ ಎದುರ ಭೇಟಿ ಆಪುಂಡು ಈ ಬೊಬ್ಬರಿಯಾಗ್ಲ ಈ ದೇವಸ್ಥಾನಡು ದೇವರು ಬಲಭಾಗದ ಸ್ಥಾನ ಕೊಡ್ತಾರೆ ಅಂಚದ ಬಲಭಾಗದ ಬೊಬ್ಬರಿ ಬಂಟೆ ಬಟೆ ಆ ದೇವರಿನ ಬೀಟ ಎದುರಾದ ದೇವರಿನ ಭೇಟಿ ಆಪನ ಪೊರ್ಲು ಓಲ್ಲ ನಂಕ ತೂವರ ತಿಕ್ಕಂದ ಅವ ನಿಜವತ್ತು ಕೋಡಲ್ಲ ಸುಮಾರು ಒಂಜಿ 500-600 ಜನ ಆ ಭೇಟಿ ಕಾರ್ಯಕ್ರಮ ತೂಡು ಪಣದ್ ಮೊಲು ಎಂಕ್ಲು ಪುರ ಆಯ್ಕೆ ಸಾಕ್ಷಿ ಆತ ಅಂದ್ ಅವ ಒಂಜಿ ದೇವರ ಎದುರೆದುರು ಬರ್ಪನು ಬೊಬ್ಬರಿ ಮುಡಿಯರ್ದು ಅಗ್ನಿದ ಜೀಟಿಗೆ ಪತೊಂದು ನಲ್ಪುನು ಜನಕುಲು ಪೂರ ತೂಟೆ ಪತೊಂದು ಅವು ಬೊಬ್ಬರಿಯನ ಪರವಾದ ತೂಟೆ ಪತೊಂದು ಅಂದ್ರೆ ದೇವರನ ಬಾಕ್ಯಾರಿಗೆ ಮೆಣ್ಣದ ದೀಪ ಪಾಡ್ದು ಗಂಡ ಗಂಡಕುಳಿಗೆ ಪುರ ಆಹಾರ ಕೊರ್ಪನಿಗೆ ಸಮಾಧಾನ ಮಲ್ಪನಿಗೆ ಆಸ ಪರಿಕಲ್ಪನೆ ಅಂಚಾದ ದೇವ್ರ ನಡೆ ಬತ್ತದ ಬೊಬ್ಬರಿಯೇ ದೇವರಿಗೆ ಕೈಕಾಣಿಕೆ ದೀಪ ನೋಡು ತಾರೆ ಕೈಕಾಣಿಕೆ ದೀದ್ ಪ್ರಾರ್ಥನೆ ಮಲ್ತದ ದೇವರುಗಳ ಆಯ್ಲ ಸಮಾಲೋಚನೆ ಭೇಟಿ ಆದ್ ಆಯ್ ಬಂದ್ಬೆ ಬೊಬ್ಬರಿ ಬೊಕ್ಕ ವೇಳೆ ವಿಳಂಬ ಮಲ್ಪಂದೆ ಆಪನ ಕರೆನ ನಾತ ಅವರುಂಡು ಒಳಮಂಟ ಪೋದು ಎನ್ನಲ ದೇವರನೆಲ್ಲ ಪ್ರಸಾದನು ಗ್ರಾಮಸ್ಥರಿಗೆ ಪಟ್ಟು ಕೊರ್ಲಿ ಪಂಡ ಅಪ್ಪ ಮುಡಿ ಹಾಕೊಂಡು ಅಂಚ ಆಯ್ ಬತ್ತು ಮೂಲು ಉಂತುನಾಗ ಈ ದೇವರ್ಲ ದುಂಬು ಪಿರ ದೇವರ ತುಂಬನಾರು ಪುರಪೋದು ಆಯ್ಗಲ ಒಂಜಿ ಪ್ರಸಾದ ಕೊರ್ಪನ ಉಂಡು ಅವನ್ ತೂಪನ ಬಾರಿ ಕೊರ್ಲು ಆಯ್ ದೊಗ್ಗಲ್ ಪಾಡ್ದಿಗೆ ತಂಬೆ ನೇರು ಪ್ರಸಾದ ಆಯ್ ಕೊರ್ಪೆ ಐದು ಬೊಕ್ಕ ಕೋಲದ ಕಟ್ಟುಗಟ್ಲೆ ಅಲ್ಪನಾಡಪ್ಪಡು ದೇವಸ್ಥಾನದ ಉಲೈದ ಕೆಲವಾರು ವೈದಿಕ ಕ್ರಮಟ್ಟು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಒಂದು ಕಣ್ಣು ತುಂಬ ತೂಗೋಡು ಬರೀ ಈ ಗ್ರಾಮಡು ಪುಟ್ಟಿನೇ ಪರವರ್ಡು ಇತ್ತನೇ ಇಲ್ಲ ಉತ್ಸವದ ಹೊರ್ತುಡು ಒಂದೇ ತೂಯೇಡ ಖಂಡಿತವಾದಲ ಆಯನ ಜೀವನ ಸೌಖ್ಯ ಬಂತನ ಅಭಿಪ್ರಾಯ ಎಂಕ ತೋಜನ.
ಅಂದು ಮರಂದ ದಿನಟ್ಟು ನಿನ್ನ ಒಡೆ ವಿಷ್ಣುಮೂರ್ತಿ ದೇವರಿಗೆ ಕೊಡಿಯರ್ದು ರಂಗಪೂಜೆ ಆದ ರಥೋತ್ಸವ ಆದ ನಿಕ್ ಸಿರಿಸಿಂಗ್ ಆದ ನೇಮ್ ಕೊಡ್ತಾನೆ ಈ ಹೊರ್ತಳು ನಿನ್ನ ಒಡೆಯನ ಪಾದ ಬತ್ತಲ್ಲ ಅಸರಣ್ಯರಲ್ಲ ಅನುಮಲ್ತಲ್ಲ ಗ್ರಾಮರ ಎಡಬಲಟ್ಟಿದೀವಲ್ಲ ಅಂಜನೆ ಕಲ್ಲಮುಂಡಿಗೆ ಬಿಡ್ಲ ಮಾಯಸ್ಥಾನ ಸೇರ್ಲ ಮಾಯಸ್ಥಾನ ಬಿಡ್ಲ ರಾಜಸ್ಥಾನ ಸೇರ್ಲ ರಾಜಸ್ಥಾನ ಬಿಡ್ಲ ಹೂವಾರಿತಾಲ ಹೂವಾರ ಹಿಡಿದ ಮುಕ್ಕಾಲು ಮುಗಿಗಳಿಗೆ ಕಟಿಮಾರಿಡ ಮೆಯ್ಯಂತೆ ಸತ್ಯದ ನೋಡಿ ಸಾಯದ ಕಲ್ತ ಕೊರ್ಲ ಅಂತ ಅನ್ನ ಜೋಕ್ಲೆ ಜಾಗ್ರತೆ ಮಾಡ್ತೇನೆ ಮಸ್ತು ಶಾಸ್ತ್ರಾಶೇರ ಜಾಗರು
ವಿಜು ಜಾಗ್ರತೆ ವರ್ಷಾದಿಬೋನು ಕಾಲಾಧಿಪತ್ತನು ತೂಟದ ಮಿಂಡನ್ನು ಪಾಡ್ದು ಗಂಡಗಣಕ್ಲೆಗೆ ಸಮಾಧಾನ ಬಂತು ಈ ಪೊರ್ತಡು ದೇವರನ್ನು ಮಲ್ಪ ದೇವರ ಪಾತಿರ್ಜಿರಲ್ಲ ದೈವೊಬ್ಬೊಬ್ಬರಿಗೆ ಪಾತಿರ್ಬೇಕ ಈ ಗ್ರಾಮಗೂ ಅಮೃತದ ನುಡಿರು ಕೊರಲ ಅಂಚನೆ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಲ ಅಂದು ಗ್ರಾಮನು ಕೂತ ಬಿತ್ತಲಂಚ ದುಮ್ಮುಗು ನನಾತ್ ಅಭಿವೃದ್ಧಿ ಅಂಚೆ ಕೊಡೋಲ ಈಗ ಬಂದು ಗ್ರಾಮದ ಸರ್ವ ಈ ಪೊರ್ತಡು ಪ್ರಾರ್ಥನೆ ಮಾಡ್ತಾರೆ ಅವರು ಖಂಡಿತವಾದ ಭಯ ಮಲ್ಪಡೆ